Hi guys, welcome back to my YouTube channel. One, two, three, four. ಸೊ ಒಂದು ಫೆಬ್ರವರಿ 3 ಮಂಡೇ ಆನೆ ಹಸ್ಬೆಂಡ್ ಎಲ್ಲ ರಜೆ ಮಲ್ತಿತ್ತೇರು ಬೇಲೆಗ್ ಆನೆಯನ್ನು ಪಾರ್ಸೆಲ್ಲ ಬೈದಂಡು ನನ್ನ ಹಸ್ಬೆಂಡ್ ಕೇಂಡೇರುಂಡು ಏನ ಪಾರ್ಸೆಲ್ ಈತು ಮಲ್ಲ ಬಂದು ಯಾನ್ ಪಂಡ ಅವೆನ ಫ್ರೆಂಡ್ನ ಅಲ್ಲಿ ಬೊಕ್ಕ ಬತ್ತದು ಪತೊಂಪು ಪಂದು ಮಂಗೆ ಮಲ್ತದೀನಿ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಯಾನ್ ಈ ಮಸ್ತ್ ಎಕ್ಸೈಟೆಡ್ ಉಳ್ಳ ಈ ವ್ಲಾಗ್ ಮಾಡ್ತಾರೆ. ದಾದ ಪಂಡ ಒಂಜಿ ಕ್ಲಿಪ್ಪಿಂಗ್ಸ್ ಬರ್ತಿತ್ತಾನು ಕೊಡಂಡಿ ಪಾರ್ಸೆಲ್ ಬರ್ತಿತ್ತಂಡು ಅವು ಯಾನ್ ನಿಜವಾದ ನನ್ನ ಹಸ್ಬೆಂಡ್ ಸರ್ಪ್ರೈಸ್ ಆದ್ ಗಿಫ್ಟ್ ಮಲ್ಪುನ ಪಾರ್ಸೆಲ್ ಬೈದೀನಿ. ಅವು ಆರು ಕೊಡೆ ರಜೆ ಇತ್ತೇರು ಸೊ ಆನೇ ಬೈದು ನಾವು ಅಂಚಾದ ಕೊಡೆ ಫೆಬ್ರವರಿ 3 ಇನ್ನು ಫೆಬ್ರವರಿ 4 ಫೆಬ್ರವರಿ 15ಗೆ ನನ್ನ ಹಸ್ಬೆಂಡ್ನ ಬರ್ಡೇ. ಸೊ ಆ ರಡ್ಡು ಗಿಫ್ಟ್ ಮಲ್ಪೊಡೊಂದುಂಡು ಒಂದು ಗಿಫ್ಟ್ ಬೈದಂಡು ಕೂಡ ಒಂಜಿ ಗಿಫ್ಟ್ ಪರ್ಚೇಸ್ ಮಲ್ಪರೆ ಉಂಡು. ಕೈತಲನ ಬರ್ಡೇಗೆ ಕೈತಲನಾಗ ಮಲ್ಪೊಡು ಪರ್ಚೇಸಿಂಗ್. ಸೊ ಪಾರ್ಸೆಲ್ ಅವು ಓಪನ್ ಮಲ್ಪರೆ ಉಂಡು ಮೂಲು ದೀತಾನು ಇದು ಮಲ್ಲ ಪಾರ್ಸೆಲ್ ಮೂಲು ದೀತಾನು. ಸೊ ಬಾಲೆಗೆ ರಪ್ಪ ಮೀಪಾದ ಪೂರ ಕ್ಲೀನಿಂಗ್ ಮಲ್ತದ್ದು ಬೊಕ್ಕಾವೆನ ಅನ್ಬಾಕ್ಸ್ ಮಲ್ತದ್ದು ತೊಚ್ಪಾವೆ ಫುಲ್ ತೊಚ್ಪಾಯರ ಆಪುಜಿ ಬರ್ಡೇ ದಾನಿ ಕರೆಕ್ಟ್ ತೊಚ್ಪಾವೆರು. ಸೊ ಅವೇನು ಗಿಫ್ಟ್ ರ್ಯಾಪ್ ಮಲ್ಪರೆ ಉಂಡು ಅವು ಕುಡಲಿ ಗಿಫ್ಟ್ ಜೊತೆ ಬೊಕ್ಕ ರ್ಯಾಪ್ ಮಲ್ಪ ಆನಂದ್. ಸೊ ಮೊನ್ನೆ ಮಲ್ತದ್ದು ಒಂಜಿ ಗಿಫ್ಟ್ ದೆತ್ತಿತ್ತು ನಾವು ಬ್ಯಾಗ್ ಮಲ್ತು ವೈಟ್ ದೆತ್ತಿ ಬಂದು ಓಲ ಅವಳು ಬ್ಯಾಗ್ ದೆತ್ತಿ ಓಡಾತೆ. ಸೊ ಅದಕ್ಕೆ ಹೆಚ್ಚಾಪುಣ ವ್ಲಾಗ್ ಮಸ್ತ್ ಎಕ್ಸೈಟೆಡ್ ಅದಲ್ಲಿ. ಸೊ ಈ ಸತಿಂದು ಮುಂದೆ ಪಂಡ ನನ್ನ ಬಾಲ್ಯದ ಬರ್ಡೇ ಪೂರ ಕೈತಲ್ ಬರೋದುಂಡು ಜುಲೈಡ್ ಅಂಚ ಅದು ಈ ಸತಿ ಒಂತೆ ಸಿಂಪಲ್ ಆದ ಗಿಫ್ಟ್ ಕೊರದೆ ಮಲ್ಪಣೆಂದು ಬರ್ತು ವರ್ಷದ್ದು ಎತ್ತನಾಗ ಎಡ್ಡೆ ನೆಟ್ಟೆ ಮಲ್ಪಿಗ ಅಂದು. ಸೊ ಬ್ಲಾಗ್ ಒಂದು ಪ್ಲೇ ಕಂಟಿನ್ಯೂಸ್ ಆದ ಪೂರ ನೆಕ್ಸ್ಟ್ ಪರ್ಚೇಸಿಂಗ್ ಮಲ್ತಿನ ಪೂರ ಒಟ್ಟಿಗೆ ಮಲ್ತು ಮಿಕ್ಸ್ ಮಲ್ತೆ ಪಂಡ ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಾಡ್ತೇನೆ ನೆಟ್ಟೆ ಪಾಡುವೆ ಬೊಕ್ಕ ಬರ್ಡೇದ ಬೇತೇನೆ ಬ್ಲಾಗ್ ಮಾಡ್ತೇವೆ. ಓಕೆ ಅನ್ಬಾಕ್ಸ್ ಮಾಡ್ತೇವೆ ಸೊ ಮಸ್ತ್ ಎಕ್ಸೈಟೆಡ್ ಅದಲ್ಲೇ ಪಂಡದ ಏನು ತೂತಿಜ್ಜಿ ಬೊಕ್ಕ ಪಂಡ ಏನು ಆರ್ಡರ್ ಮಲ್ತಾಕ್ಲು ಕೆಲವು ನೆತ್ತ ಪೇಜ್ದಾಕ್ಲು ಪೂರ ಸೆಂಡ್ ಮಾಡ್ಬೇರೆ ಇಂಚೊಂಡು ಪಂದು ಬಟ್ ಒಂದು ಸೆಂಡ್ ಮಲ್ದಿಜ್ಜೇವೆ. ಸೊ ಇಂಚಂಡು ತನ್ನ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಂಡು ತುಕ ಇಂಚೊಂಡೊಂದು ರಪ್ಪ ದೆಪ್ಪಾನ ಬೊಗನಿಕ್ಲೆಗ್ಲ ತೊಚ್ಪಾವೆ ಅವು ಹೆಲ್ಪ್ಫುಲ್ ಆಗಿತ್ತು ಯೂಸ್ ಆಪು ನಾನೇ ಅವನಿಗೆ ಗೊತ್ತಾಗ್ತದ ಅದ ಅಂತ. ಸೊ ಮಸ್ತ್ ಎಕ್ಸೈಟೆಡ್ ನಾನು ಇನ್ನು ಗಿಫ್ಟ್ ಅಂದತ್ತೆ ಒಂದು 3 ದಿನ ಅರಿಗು ಬರ್ಡೇ ಗಿಫ್ಟ್ ಎಲ್ಲಿಲ್ಲ ಏನಡೆ ಏತಾಪ್ನಾತ್ ಸೇವಿಂಗ್ಸ್ ಮಾಡ್ತು ಪೂರ ಕೊರಂತೆ. ಸೊ ಇತ್ತೆಲ್ಲ ಕೊರೊಂದಿಲ್ಲ ದಯಪಂಡ ಎಂಕೋಸ್ಕರ ಆತು ಪೂರ ಬಂಗ ಬರ್ಪೇರೆ ಬಾಲ್ಯಗೋಸ್ಕರ ಎಂಕೋಸ್ಕರ ಬಾಲ್ಯ ಬರ್ಪುನ ದುಂಬುಲ ಎಂಕೋಸ್ಕರ ಪೂರ ಬಂಗ ಬರೋಂತೇರು ಎಂಕ್ಲ ಒಂದು ಎಡ್ಡೆಂದ ಆವಡು ಪಂದು ಬಂಗ ಪೂರ ಬರೋಂತೀರು. ಸೊ ಎನ್ನ ಬರ್ಡೇಗ್ಲ ಅದಂದ್ರೆ ಸರ್ಪ್ರೈಸ್ ಪೂರ ಕೊರೋಲು ಪೂರ ಇತ್ತೇರು ಬಟ್ ಏನ್ಲ ಕೊರಡತ್ತ ಎತ್ಪಂಡಲ್ಲ ರಡ್ಲ ಸಮಾನ ಅದು ಕೂಡ ಒರ್ತಿಯ ಗಿಫ್ಟ್ ನಮ್ಮ ಖಾಲಿ ಗಿಫ್ಟ್ ಎಕ್ಸ್ಪೆಕ್ಟೇಷನ್ ಮಲ್ಪರ ಬರೀ ನಮ್ಮಲ್ಲ ಗಿಫ್ಟ್ ಕೊರೋಡ ಕೂಡ ಇದು ಇವಾಗ ರಡ್ಡು ಜನಕ್ಲ ಖುಷಿ ಹಾಕ್ಕೊಂಡು ಅದಕ್ಕೆ ಈ ಸತಿ ದುಂಬು ಏನು ಬ್ಲಾಗ್ ಮಲ್ತೊಂದು ಪೂರ ಇತ್ತೀಚೆ ಪಂಡ ಒಂಜಿ ಮಲ್ದಿ ಇದಿತ್ತೆ ಬಟ್ ಅವು ಕಾರಣಾಂತರ ಪಾಡ್ರೆ ಆಯ್ತು ಬ್ಲಾಗ್ನು. ಸೊ ಅಂಚದು ಈ ಬ್ಲಾಗ್ ಅಂಡಲ್ಲ ಪಾಡ್ಗ ಅಂದ್ ಇತ್ತೆ ಬ್ಲಾಗ್ ರಡ್ಡ ಅದು ಬರ್ಪುಂಡು ಪಂಡ ಒಂಜಿ ಫುಲ್ಲು ಬ್ಲಾಗ್ ಎಂದ ಅದ ಪೂರ ಗಿಫ್ಟ್ ಮಲ್ತೊಂದುಲ್ಲೆ ಪಂದು ಬೊಕ್ಕೊಂಜಿ ಒಂದು ನಮ್ಮ ಬರ್ಡೇದ ದಿನದ ಬ್ಲಾಗ್ ಇಂಚ ರ್ಯಾಪ್ ಮಾಡ್ತೀನಿ ಇಂಚ ಕಟ್ ಮಾಡ್ತೀನಿ ಕ್ಯೂಡಿ ಜಿಂಡಾರಿಗೆ ಡೌಟ್ ಬರ್ತೀನಿ ನಾನು ನೆಟ್ಟು ತಿತ್ತಿದೆ ಎಟ್ಟು ದೀದಿಪ್ಪೆ ದಯಪಂಡ ಬೊಕ್ಕ ಬಂತ ಡ್ಯಾಮೇಜ್ ಆಯ್ರೆ ಪಲ್ಲಿ ಶೋಕ್ ಮಾಡ್ತಾರೆ ರ್ಯಾಪ್ ಮಾಡ್ತೀವಿ.
ಹುಡುಗಿಯೆಲ್ಲ ಕೆಲವರ ಬರ್ತೇವೆ ಸಡನ್ ಆಗಿ ಬಾತ್ರೂಮ್ ವಾಶ್ರೂಮ್ ಪೋಯರಂಡು ಬಕಾರಣ ಬೇರೆದ ಇದು ಪೋತೇರು ಅಂತ फिर और छड्डी ಗೊತ್ತಾಗುತ್ತೆ ಅದೊಂದು ಫೋಟೊಂದು ಪಾಡ್ಪಾದ ಬ್ಯಾಕ್ಗ್ರೌಂಡ್ ಅಂತ ಬ್ಲರ್ ಮಲ್ಪೊಡಿತಾನೆ ಬಟ್ ಅದಾಗ್ತೀನಿ ಮಲ್ಪರೆ ఆయన బాగాలేదు చడ్డీ కూర బయట డైట్ ఇట్స్ ఓకే ನಾನು ನೆಕ್ಸ್ಟ್ ಏನು ಗಿಫ್ಟ್ ದೆತ್ತೊಂಡು ಪೋನಾಗ ವ್ಲಾಗ್ ಕಂಟಿನ್ಯೂ ಸೊ ಯಾನು ಫೆಬ್ರವರಿ 10 ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಸೊ ಬಾಲೆನ್ ಪೂರ ಜೆಪುಡಾಯ ಮೀಪಾದ ಪೂರ ಜೆಪುಡಾದು ಇಂಕ ಬ್ಯಾಂಕ್ಗೆ ಪೋಯಿರತ್ತಂದು ಒಂತ ಬೇಲೆ ಇರ್ತಂದೆ ಸೊ ಆ ಬ್ಯಾಂಕ್ ಪೋಯ್ಲಕಲ್ಲ ಹಾಕೊಂಡು ಬೊಕ್ಕ ಇಂಕ ಶಾಪ್ ಪೋಯಿರ್ತದೆ ಡ್ರೆಸ್ ಶಾಪ್ಗೆ ಅಂಚಾದ ದೊಡ್ಡನ ಉಂತಾದು ಏನೊಂಜಿ ರಪ್ಪ ಪೋದು ಬರ್ಪೆ ಪಂದಾರೇನು ಉಂತಾದು ಪೋಯಿನಿ ದಾಯ್ ಪಂಡ ಹಸ್ಬೆಂಡ್ ಪಂಡ ಒಂತೆ ಬತ್ತು ಉಂತುಲೆ ಪಂಡ ಬಟ್ ಇಂಕ ಅರ್ಜೆಂಟ್ ಬೇಲುಂಡು ಪಂಡೇರು ಐಕ್ ದೊಡ್ಡನ ಉಂತಾದು ಯಾನ್ ರಪ್ಪ ಪೋದು ಬತ್ತೆ ಬೊಕ್ಕ ಬಟ್ ಎಂಕ ಅವಳು ವೀಡಿಯೋ ಕಂಟಿನ್ಯೂ ಮಲ್ಪರೆ ಆಯ್ತು ಸೊ ಬ್ಯಾಂಕ್ಡ್ ಪೂರ ಬೇಲೆ ಅದು ಶಾಪಿಗೆ ಪೋದಿತ್ತೆ ಡ್ರೆಸ್ ಶಾಪಿಗೆ ಡ್ರೆಸ್ ತೊಂಡೆ ಅವು ಬರ್ಡೆ ದಾನಿ ತೊಚ್ಪಾವೆ ನೆಂಚ ಉಂಡು ಪಂದಾರೆ ಅನ್ಬಾಕ್ಸ್ ಮಲ್ಪೆರತ್ತ ಅಂಚ ಸೊ ಅವಳು ಪೋದು ವೀಡಿಯೋ ಮಲ್ಪರೆ ಆಯ್ತಿದೆ ಪಂಡ ಮೂಲು ದೊಡ್ಡನ ಬಾಲ್ಯದ ಕೈತಲು ಉಂತದ್ದು ಪೋದಿತ್ತೆ ಸೊ ಅಂಚಾದ ಒಂತೆ ರಪ್ಪ ಬೇಗ ಪೋದು ಬರಡಿತ್ತನತ ಅಂಚಾದ ವೀಡಿಯೋ ಪೂರ ಮಲ್ಪರೆ ಪೋಯ್ಜಿ ವೀಡಿಯೋ ಮಲ್ತಂಡ ಬೊಕ್ಕಲ ಲೇಟ್ ಆಪುಂಡು ಅಂಚದ ರಪ್ಪ ರಪ್ಪ ದಾದ ಪೂರ ದೆತ್ತೊಂಡ್ರುಂಡು ಅವು ಪೂರ ಬೇಲೆ ಪೂರ ಮಲ್ತು ದೆತ್ತೊಂದು ಪೂರ ಬತ್ತು ಮೂಲ್ತು ನನಗೆ ನನ್ನ ಹಸ್ಬೆಂಡ್ ರಜೆ ಮಲ್ತದೀರು ಯಾನ ಹಿಡ್ದುಂಬುವಾರೇನು ಉಂತುಲೆ ಬಂದು ಮಧ್ಯಾಹ್ನ ಉಂತುದು ಉಪ್ಪುಲೆ ಯಾನು ಪೋದು ರಪ್ಪ ಬರ್ಪೆ ಬಂದಿತ್ತೆ ಆಂಡ ಎಂಕು ಬೇಲೆ ಅರ್ಜೆಂಟ್ ಉಂಡು ಪಂಡು ಮೂಲು ತೂನಾಗ ಪೋದು ಕೈಕಂಬಾರ್ದು ಪೋದು ಬತ್ತದ ಮೂಲು ತೂಪೆ ಗಾಡಿ ಉಂಡು ಕೇನ್ನಾಗ ಇನ್ನು ರಜೆ ಹೆಲ್ಪರ್ ಇಜ್ಜಿ ಬಂಡೇರು ಸೊ ಎಂಗೋರು ದಿಢೀರ್ ಶಾಕ್ ಲಾಂಡು ದಾಂಡು ಮೀರ್ ದಾಂಡು ರಪ್ಪ ಬತ್ತದೀರು ದಾಂಡು ಸೊ ಬೊಕ್ಕ ಪ್ಯಾಕಿಂಗ್ ಪೂರ ಮಲ್ಪೋಡು ಸೊ ಎನ್ನ ಪ್ಲ್ಯಾನಿಂಗ್ ಇತ್ತಿಂದ ಅದ ಪಂಡ ಎಲ್ಲಿಯ ಗಿಫ್ಟನ್ನು ಫಸ್ಟ್ ಕೊರ್ದು ಈ ಸರ್ತಿ ಈತೆ ಇಂಕ್ ಆಯ್ನಿ ಬರ್ಪಿ ವರ್ಷ ಮಲ್ಲ ಗಿಫ್ಟ್ ಕೊರ್ಕ ಪನ್ಪಿನ ಒಂಜೇನು ಪ್ಲ್ಯಾನಿಂಗ್ ಇತ್ತಂಡೆ ಸೊ ಅಂಚಾದ ಎಲ್ಲಿಯ ಗಿಫ್ಟ್ ರ್ಯಾಪ್ ಮಲ್ತೆ ಬುಕ್ಕ ಮಲ್ಲ ಗಿಫ್ಟ್ ಎಲ್ಲ ರ್ಯಾಪ್ ಮಲ್ತೆ ಅವೇನು ಒಂಜೇನು ತೀರ್ತದೀತೆ ಅವೇನು ಗಿಫ್ಟ್ ಅಂಚೆನ ಉಲೆದಿಯೋಡ್ದೆ ಪಂಡ ಅವು ಓಲ್ಲದಿಯ ರ್ಯಾಪ್ಜಿ ಓಲ್ದಿಂದಲರಿಗೆ ಗೊತ್ತಾಪುಡು ಅಂಚಾದ ಸೊ ನೆಕ್ಸ್ಟ್ ಕೂಡ ಒಂಜಿ ಮುನ್ಪೊಂಡು ಬೈ ಬ್ಯಾಗ್ ದೀತಾನೆ ಈ ಬ್ಯಾಗುಂಡು ನಿಮಿಷ ಪೂರ ನೆಟ್ಟು ತಲ್ಲಾದು ದೀತೀನಿ ಅವ್ರು ಬರ್ತೀನಿ ಪೂರ ಗಿಫ್ಟ್ ತರ್ತಾರೆ ಬೊಕ್ಕಂದು ಆಲ್ರೆಡಿ ಗಿಫ್ಟ್ ಪ್ಯಾಕ್ ಮಾಡ್ತದೆ ಪ್ಯಾಕ್ ಮಾಡ್ತಕ್ಕನ ಇದೆ ಸೊ ಅವು ಬೊಕ್ಕ ಒಂಜಿ ಗಿಫ್ಟ್ ಅಂದು ಕೊರ್ಪಿನಿ ಒಂದಿನ ಕೊರ್ಪಿನಿ ಒಂದಿನ ಕೊರ್ದು ಈ ವರ್ಷ ಹಿಂದೆ ಗಿಫ್ಟ್ ಬಂದು ಬೊಕ್ಕ ದೇಕ್ಲ ಮಾರ್ಕರ್ಗ್ಲ ಮಲ್ತು ಗಿಫ್ಟ್ ರ್ಯಾಪ್ ಮಲ್ಪೊಡು ಟೈಮಿಂಗ್ಸ್ ಹಿಡ್ದಿಪ್ಪೆ ಬೊಕ್ಕ ಒಂಜಿ ಇಂಕೊಂಜಿ ಮೆಹಂದಿ ಕೋನ್ ಕನ ಇದೆ ಸೊ ಒಂದೇನಿತ್ತೆ ಇದು ಪ್ಯಾಕ್ ಆತನ ಆಲ್ರೆಡಿ ಸೊ ಇದು 3 ದಿನ ನೆಟ್ಟೆಂದೆತ್ತದು ಪ್ಯಾಕ್ ಮಲ್ಪೆ ಅಪ್ಪಗ್ಯಾನ್ ಯಾನ್ ವಾಯ್ಸ್ ಓವರ್ ಕೊರೊಂದಿಲ್ಲ ದಾಯ ಪಂಡ ಅವ್ಲು ಯಾನ್ ಜೋರ್ ಪಾತೆರ್ದೆ ಫ್ಯಾನ್ ಆಫ್ ಮಲ್ತದ ಜೋರ್ ಪಾತೆರ್ದೆ ಬಟ್ ಅವು ನಾ ಕ್ಯಾಮರಾದ ನೆಟ್ ಅವು ವಾಯ್ಸ್ ಲೋಕೆ ಏನೊಂದುಂಡು ಬೊಕ್ಕ ಎಂಕ್ ವೀಡಿಯೋ ಫಸ್ಟ್ ಆಫ್ ಆಲ್ ಎಂಕ್ ವೀಡಿಯೋ ಲೆಂತ್ ಪಾಡ್ರೆ ನಾ ಒಂದಿಜ್ಜಿ ಎಂಕ್ ಇತ್ತೆ ಹೊಸತ್ತು ಮೊಬೈಲ್ ಬತ್ತಿ ಬೊಕ್ಕನೆ ಎಂಕ್ ವೀಡಿಯೋಸ್ ಪೂರ ಲೆಂತ್ ಪಾಡ್ರೆ ಆಪಿನಿ ಇತ್ತೆ ನೆಟ್ ಸ್ಟೋರೇಜ್ ಸ್ಪೇಸ್ ಎಲ್ಲ ಯಾವ ಒಂದಿಜ್ಜಿ ಅಂಚಾದ
ಐಕ್ ಅಂಚಾದ್ ಎನ್ನ ವೀಡಿಯೋಸ್ ಪೂರ ಎಲ್ಲೆಲ್ಲಿ ಆಪುಂಡು 11 ಮಿನಿಟ್ಸ್ 12 ಮಿನಿಟ್ಸ್ ಪೂರ. ಸೊ ಕರೆಂಟ್ಲ ಪೋತುಂಡು ಅಂಚಾದ್ ಫ್ಯಾನ್ ಕರೆಂಟ್ ಪೋಯಿ ನಡೆದವ ಫ್ಯಾನ್ ತಿರ್ಗೋದಿಜ್ಜಿ ಅಂಚ ವಾಯ್ಸ್ ಎನ್ನ ಲೋಲಕೇನೊಂದುಂಡು. ಎಂಕ್ ಈತನ ಒಟ್ಟ ಸರ್ಪ್ರೈಸ್ ಆದು ಓಲ ಗಿಫ್ಟ್ ಬೈಜ್ಜಿ ಎಂಕ್ ಎನ್ನ ಹಸ್ಬೆಂಡ್ಗೆ ಸರ್ಪ್ರೈಸ್ ಆದು ಕೊರಡು ಪಂದು ಕೊರುಂಡಲ್ಲ ಅವ ಎಂಕ್ ಆಲ್ರೆಡಿ ಅವು ಗೊತ್ತಾದಿಪ್ಪುಂಡು ಫಸ್ಟ್ಗೆ ಅವ ಎಂಕ ಎಂಚಾಂಡಲ ಕ್ಲೂ ಗೊತ್ತಾದಿಪ್ಪುಂಡು. ಅಂಚ ಎಂಕ್ ಸರ್ಪ್ರೈಸ್ ಆದ ಗಿಫ್ಟ್ ಓವುಲ ತಿಕ್ಕಿದಿಜ್ಜಿ. ಬೊಕ್ಕ ಎನ್ನ ಹಸ್ಬೆಂಡ್ಗೆ ಯಾನ್ ಸರ್ಪ್ರೈಸ್ ಆದ್ ಕೊರ್ಕ ಪಂದು ಯಾನ್ ಪ್ಲಾನಿಂಗ್ ಮಸ್ತ್ ಪಾಡ್ದೆ. ಎಂಕ್ ಸರ್ಪ್ರೈಸ್ ಆದ್ ಕೊರ್ಪಿನ ಪಂಡ ಮಸ್ತ್ ಇಷ್ಟ. ಅಕ್ಲೆಗ್ ಕ್ಯೂರಿಯಾಸಿಟಿ ತೂಪಿನ ಪೂರ ಎಂಕ್ ಖುಷಿ ಆಪುಂಡು. ಸೊ ರೆಡಿ ಮಲ್ತದಿಯೆ ನನ್ನ ನೆಕ್ಲ್ ಒಂಜಿ ಬಾಕ್ಸ್ ಪಾಡ್ದಿಯೋಡು ಉಂದೇನೆ ಒಂಜಿ ಇಂಚೆನೆ ರ್ಯಾಪ್ ಮಲ್ತ್ ಕೊರೊಡು ಉಂದೇನು ಮೂಲೆ ತಿಯೋಡು ಓಲ್ದಿದಿ ತೌಲೆ ಉಂದೇನು ಬ್ಯಾಗ್ ತಿಯೋಡು ದಯ ಪಂಡ ಉಂದೆಂದಿಯರೆ ಜಾಗಜ್ಜಿ ಒಂದಾಂಡ ಬ್ಯಾಗ್ ದಿಯೋಲಿ. ಉಂದು ಯಾನ್ ಶಾಪ್ಡ್ ತಂದಿನ ಉಂದು ಪಾರ್ಸೆಲ್ ಬೈದಿನ ನಿಕ್ಲ ಅನ್ಬಾಕ್ಸ್ ಆರ್ ಬರ್ಡೇದಾನಿ ಮಲ್ಪನಗನೆ ತೂಲೆ. ಬೊಕ ಉಂದೆನಿತ್ತೆ ತೋಜ್ಪಾವುದಿಲ್ಲ ಉಂದೆನಿತ್ತೆ ಕೊರ್ಪಿನ ಅರೆಗ್ ಇಂಚ ಎನ್ನ ಬರ್ಡೇಗೆ ಎನ್ನ ಇದು ಎಲ್ಲಿ ಗಿಫ್ಟ್ ಬಂದೆ. ಬೊಕ ಒಂಜೊಂಜೆ ನಿಕ್ಲೆಗ್ ಫಸ್ಟ್ ಟೈಮ್ ದಾದ ಪೂರ ಪ್ಲಾನಿಂಗ್ ಪನ್ಪೆ ಅಂಚ ಆವಡು ಬೊಕ ಅರೆ ಬೊಕ ದಾದ ಪಂಡ ಒಂಜಿ ಬ್ಯಾಗ್ ಉಪ್ಪುಂಡು ಒಂಜಿ ಮುಲ್ಪುಪ್ಪುಂಡು ಅಂಚ ದಾಯೆ ಕುಲ್ದಿಪ್ಪೆರ್ ಮೀತ್ ಪೂರ ಪತ್ತುದು ಒನಸ್ ಪೂರ ಆದ್ ಕುಲ್ದಿಪ್ಪೆರ್. ಅಪಗ ಒಂಜೊಂಜೆನ್ ದೆತ್ತುದು ಕೊರ್ಪಿನ ಎನ್ನ ಕೈಕ್. ಕೇಕ್ ಕಟ್ಟಿಂಗ್ ಎನ್ನ ದಿತ್ತನೆ ಕೇಕ್ ಒಂಜಿ ಗಿಫ್ಟ್ ಕೊರೊಂದುಕುಲು ಒಂಜಿ ಕೇಕ್ ಕನಕ ಪಂಡ್. ಬಟ್ ಆರೆ ಆಲ್ರೆಡಿ ದುಂಬು ಪಂಪೆರ್ ಈ ಎನ್ನ ಬರ್ಡೇಗ್ ದಾಲ ಕೇಕ್ ಕಟ್ಟಿಂಗ್ ಪೂರ ಮಲ್ಪರೆ ಇಜ್ಜಿ ಪಂದ್. ಸೊ ಐಕ್ ಅದ್ ಗಿಫ್ಟ್ ಕೊರ್ಕ ಪಂದ್ ಗಿಫ್ಟೇ ಕೊರೊಂದುಲ್ಲೆನ್. ಎನ್ನಲ ಮಗನ ಲೆಕ್ಕಡು ಅರೆಗ್ ಏಪಲ ಎನ್ನ ಲೆಕ್ಕಡು ಉಪ್ಪುಂಡು. ಈ ಸರ್ತಿ ಮಗನಲ ಒಟ್ಟಿಗೆ ಎಂಕ್ ರಡ್ಡ್ ಜನ ಸೇರಿ ಎನ್ನ ಹಸ್ಬೆಂಡ್ಗೆ ಆಯ್ನ ಅಮ್ಮೆರೆಗ್ ಗಿಫ್ಟ್ ಕೊರ್ಪ. ಎಂಚ ಆದಿನ ಫುಲ್ ಎತ್ತೆ ಉಂದು ಒಂಜಿ ಪ್ಯಾಕ್ ಮಲ್ತ್ ತೆತ್ತಿಂಡ ಐತ ಬೊಕ್ಕ ಟೆನ್ಷನ್ ಮುಗಿಯುನು. ಬೊಕ್ಕ ನನ್ನ ಇಂಕ್ ಯಾನ್ ದುಂಬುತಿನ್ ಸಲ ಗಿಫ್ಟ್ ಪೂರ ಕೊರೊಂದೆತ್ತೆ. ಬಟ್ ಲಾಸ್ಟ್ ಇಯರ್ 2023 22 ಟೈಮ್ ದಾನ ವ್ಲಾಗ್ ಮಲ್ತಿತ್ತೆ ಬಟ್ ಅಪ್ಲೋಡ್ ಮಲ್ದಿಜ್ಜಾನ್ ಬೇತೆ ಕಾರಣಡ್ದು. ಬೊಕ ಅಂಚ ನಿಕ್ಲೆಗ್ ಅವು ಮೂಲ ಒಂಜಿ ವೀಡಿಯೋಗೋಸ್ಕರ ಈತ್ ಪೂರ ಮಲ್ಪಲ್ಲಂದು ಅತ್ತೆ ಎನ್ನ ಖುಷಿ ನಿಕ್ಲೊಟ್ಟಿಗೆಲ ಪಟ್ಟುಡು ಪನ್ಪಿನ ಒಂಜಿ ಖುಷಿ ಇಟ್ಟಾನ್ ನಿಕ್ಲೊಟ್ಟಿಗೆಲ ಎನ್ನ ಖುಷಿನ ಶೇರ್ ಮಲ್ತೊಂದುಲ್ಲೆ. ಸೊ ಅಂಚ ಬೊಕ ಬರ್ಡೇದಾನಿ ಎಂಚ ಆಪುಂಡು ಪಂಡ ಬೊಕ ಅವೆನ್ ಇದೆನ್ನು ರಡ್ಡೆನ್ ದಿತ್ತಿಯೋಡು ಒಂಥರ ನರ್ವಸ್ಲ ಆಪುಂಡು ಒಂಥರ ಖುಷಿ ಆಪುಂಡು ಒಂಥರ ದಾದ ಫೀಲಿಂಗ್ ಅಂತ ಗೊತ್ತಾಗ್ತದೆ. ಒಂಥರ ಬಟರ್ಫ್ಲೈ ಬಂಜಿಡ್ ಬಲ್ಪುಲಕ ಫೀಲಿಂಗ್ ಆವೊಂದುಂಡು. ಎಂಕ್ ಬೊಡಿಗೆ ಅಂತೂ ಒಂಜಿ ಮೂಲು ಮೀನು ಯಾರು ಡ್ರಾವರ್ ಓಪನ್ ಮಲ್ತನ ದಾದ ಅಲ್ಪುನಿಂದ ಒಂಜಿ ಪೊಡಿಗೆ ಅಂತುಂಡು. ಸೊ ಸದ್ಯಗೆ ಮಲ್ದಿಜ್ಜೆರ್ ಬೊಕ ದಾದ ಅಲ್ಪುನ ಎತ್ತೆ ತೂವೊಡು ಬೇತೆ ಊಲ್ಲ ದಿಯರ್ ಜಾಗೆಜ್ಜಿ. ಎನ್ನ ಡ್ರೆಸ್ ಎಡಿಟ್ ದೀಕ ಪಂಡ ಕೆಲವರು ಒಯ್ತು ಪಾಡ್ವೆರ್ ಲೈಕ್ ಅದು ಒಂಜಿನ ಬ್ಯಾಗ್ಡೆ ಇಪ್ಪೊಡು ಬೊಕ ಒಂಜಿನ ಮೋಲ್ದಿಕ್ಕ. ಬೊಕ್ಕ ನನ್ನ ಇನ್ನಿತ ಪ್ಯಾಕಿಂಗ್ ಪೂರ ವ್ಲಾಗ್ ಆಪುಂಡು ಕಂಪ್ಲೀಟ್ ಆಪುಂಡು. ಸೊ ನನ್ನ ದಾದ ಇತ್ತುಂಡಲ ಬರ್ಡೇ ದಾನಿ ಅಪಗ ವ್ಲಾಗ್ ಮಲ್ಪೆ 12 ಗಂಟೆ ಸ್ಟೇಟಸ್ ಪಾಡ್ವೆ. ಅಪ್ಪಗನ ವಿಶ್ ಮಲ್ಪೆ ಅಪ್ಪಗ ನಾನು ಬ್ಲಾಗ್ ಸ್ಟಾರ್ಟ್ ಮಲ್ಪೆ 12 ಗಂಟೆಗೆ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪೆ ವಿಶ್ ಮಲ್ತದ್ದು. ಬೊಕ್ಕ ಅಪ್ಪಗೆ ಹೇಳ್ತೆ ಲಕ್ಕದಾಯ್ ಬೊಕ ಕಾಂಡೆ ಮೀದು ಪೂರ ಆಪುಂಡು ಎನ್ನರ್ಗು ಬಾರಿ ಮೀದು ಪೂರ ಆಪುಂಡು ದಯಪಂಡ ಬಾಲೆ ಗಡಿ ಲಕ್ಕ ದುಪ್ಪುನಗ ಎಂಕ್ ನಿದ್ರೆ ಯಾವು ಚಂಚದಾನು ಕಾಂಡೆ ಅಂತೆ ಜಾಸ್ತಿ ಜಪ್ಪುನಾನು ಎಂಕ್ ಕಾಂಡೆದ ನಿದ್ರೆ ಜಾಸ್ತಿ ಓಡುದು ಅದನ್ನು ಗೊತ್ತಿದ್ದಿ ರಾತ್ರಿ ಲೇಟ್ ಆಪುಂಡು ಜಪ್ಪುನಾಗ ಅದ ನಡು ಲಕ್ಕ ಅಂಚ ಕಾಂಡೆ ಲಕ್ಕ ನಂಗೆ ಲೇಟ್ ಆಪುಂಡು ಅಂಚ ಬಾರಿ ಲಕ್ಕ ದುಪ್ಪೇರು. ಸೊ ಆ ಟೈಮ್ ಕುಲ್ದಿಪ್ಪುನಾಗ ಗಿಫ್ಟ್ ಕೊರಡು ಇನ್ನು ಮಂಗಳವಾರ ಬುಧವಾರ ಗುರುವಾರ ಶುಕ್ರವಾರ ಮುಚ್ಚಿದ ಉಂಟು ನನ್ನ ಬರ್ಡೇಗಾರನ ತುಕ ಹೆಂಚಪ್ಪುನಂದು ಬೊಕ್ಕೊಂಜಿ ಪಾಯಸ ಮಲ್ಪೊಡುಂದುಲ್ಲ ಇತ್ತು ನೆನಕ್ಲೆಡ ಪನ್ನೊಂದುಲ್ಲ ಪಾಯಸ ಮಲ್ಪೊಡುಂದುಲ್ಲ ಅದಕ್ಕೆ ಹೆಂಚ ಆಪುಂಡು. ಅಪ್ಪಗೆಲ್ಲ ಬ್ಲಾಗ್ ಮಲ್ಪೆ ಪಾಯಸ ಮಲ್ತ ಅದು ವ್ಲಾಗ್ ಮಲ್ಪೆ ಹಾಗೆ ನಡುಟು ಬಂಗ ಆಪುಂಡು ಹೆಂಚದು. ಸುಖ ನನ್ನ ತಿಕ್ಕಗ ನೆಕ್ಸ್ಟ್ ಬರ್ಡೇದ ವ್ಲಾಗ್ ಈತ ವ್ಲಾಗ್ ಇಷ್ಟ ಲೈಕ್ ಮಾಡ್ತೀವಿ ಶೇರ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಎಂಚೆತ್ತಂಡು ವ್ಲಾಗ್ ಬಂದು ಕಮೆಂಟ್ಲ ಪಾಡ್ಲೆ.
ಏರ್ ಪೂರ ಇಂಚ ಹಸ್ಬೆಂಡಿಗೆ ಬರ್ಡೇಗೆ ವಿಶ್ ಮಲ್ಪಂದು ಗಿಫ್ಟ್ ಪೂರ ಮಲ್ಪನ ಸರ್ಪ್ರೈಸ್ ಕೊಡ್ತಾರೆ ಬಂದು ಹಿಂಗೆ ಕಮೆಂಟೆಡ್ ಪಲ್ಲೆ ಸೊ ಏನಿತ್ತು ವ್ಲಾಗ್ ನೀಟಾಗಿ ಎಂಡ್ ಮಾಡ್ತು ನೆಕ್ಸ್ಟ್ ಆ್ಯನ್ ಬರ್ಡೇದ ವ್ಲಾಗ್ ಇಟ್ಟು ತಿಕ್ಕ ನನ್ನ ಮೂಜು ದಿನ ಬಿಡ್ದು ನನ್ನ ಹಸ್ಬೆಂಡ್ನ ಬರ್ಡೇ ಆನಿತ್ತು